ಓಂ ಶಾಂತಿ. ಸಂಕಲ್ಪ ಶಕ್ತಿದ ಮಹತ್ವ. ನನ್ನ ಮಾತಿನ ಬಾಯಿಡ್ದಲ ಪ್ರಶಂಸೆಗೆ ಎಂದು ಬರ್ಕೊಂಡು ಮೊಕಲು ಎಡ್ಡೆ ಕಾರ್ಯ ಮಲ್ತೊಂದುಲ್ಲೆರು ಪಂಡು ಆಂಡ ಮನಪೂರ್ವಕವಾದ ಇಂದೊಂಜೆ ಮಾರ್ಗೊಂಡು ಪನ್ಪುನ ಉದ್ಘೋಷಣೆ ಪಿದೆ ಬರ್ಕೊಂಡು ಬಾಯ್ದು ವ್ಯವಹಾರ ಮಲ್ಪನಕಲು ಮಸ್ತ್ ಜನ ಉಲ್ಲೆರು. ಮನಪೂರ್ವಕವಾದ ವ್ಯವಹಾರ ಮಲ್ಪನಕಲು ಕೋಟಿಡು ಕೆಲವರು ಮಾತ್ರ. ನಿಕುಲಂತೂ ದಿಲ್ವಾಲ ಶಿವಬಾಬನ ಜೋಕುಲಾದುಲ್ಲಾರು. ಮನಪೂರ್ವಕವಾದ ಸೇವೆ ಮಲ್ಪನಕುಲಾದುಲ್ಲಾರು. ಇತ್ತೆ ಇಂಚಿನ ಮಲ್ಪರು ಇಂಚಿನ ಶಕ್ತಿಶಾಲಿ ಸೇವೆದ ಚಕ್ರನು ಬುಡ್ಲೆ ಐದು ಸರ್ವ ಆತ್ಮಲ್ಲ ತಮ್ಮ ಪೂರ್ವಜರನು ಗುರುತು ಮಲ್ಪಲೆಕೊಪ್ಪಡು ಪ್ರಾಪ್ತಿದ ಅಧಿಕಾರನು ಪಡೆಪುನಂಚಾವುಡು. ಒಂತೆ ಕೇಂಡ ಎಡ್ಡೆನಿ ಕೇಂಡ ಪನ್ಪುನ ಬದಲು ಒಂತೆ ಪ್ರಾಪ್ತಿನ ಪಡೆಯುಂಡ ಪನ್ಪುನ ಅನುಭೂತಿ ನಕುಲು ಮಲ್ಪುನಂಚಾವಡು. ತೇರಿಂಡೆ ಎಡ್ಡೆ ಪನ್ಪೇರು ಪಂಡತ್ತು ಎಂಕ್ಲೆನು ಎಡ್ಡೆ ರೂಪಿಸವೇರು ಪನ್ಪುನಂಚಾವಡು. ಈ ವರ್ಷ ಇಂಚಿನ ಶಕ್ತಿಶಾಲಿ ಸೇವೆನು ಶುರು ಮಲ್ಪಲೆ. ಒವ್ವೇ ಆತ್ಮ ವಾಣಿದ ಮೂಲಕ ಅತ್ತಂಡ ವ್ಯಾವಹಾರಿಕ ಜೀವನದ ಪ್ರಭಾವದ್ದು ನಿಖಿಲ್ನ ಸಂಪರ್ಕಡು ಬನ್ನಗ ಇಜ್ಜೆ ಸಂಪರ್ಕಡು ಬರ್ಪುನ ಉತ್ಸಾಹತೆ ಅತ್ತನ ಉತ್ಸುಕತೆ ತೊಜ್ಪನಗ ಆ ಆತ್ಮಲಿಗೆ ಆತ್ಮಿಕ ಶಕ್ತಿದ ಅನುಭವ ಮಲ್ಪಲೆ. ಈ ಪರಿಶ್ರಮದ ಅನುಭವ ಮಹಾನತೆದ ಅನುಭವ ಮಲ್ಪವರು ಆಂಡ ಇತ್ತೆ ಪರಿಶ್ರಮ ಬೊಕ್ಕ ಮಹಾನತೆದೊಟ್ಟಿಗೆ ಆತ್ಮೀಯತೆದ ಅನುಭವನು ಮಲ್ಪಲೆ. ಮೋಜಿ ಪಾತೆರದ ಅನುಭವ ಪಡೆವಡು. ಸೇವೆದ ಮಹತ್ವನು ತಿರಿಯೊಂದು ಸದಾ ಒವ್ವಾಂಡಲ ಒಂಜಿ ಸೇವೆಡು ಮಗ್ನಾಲೆ. ಏರ್ಲ ಜಿಜ್ಞಾಸುಲು ತಿಕ್ಕಿಜೇರು ಎಂಚಿನ ಸೇವೆ ಮಲ್ಪಡು ಪನ್ಪುನೆತ್ತು. ಸೇವೆದ ಕ್ಷೇತ್ರ ಮಸ್ತ್ ವಿಸ್ತಾರವಾದುಂಡು. ಎಂಕ್ಲೆಗ್ ಸೇವೆ ತಿಕ್ಕಿಜಿ ಪಂದು ಏರ್ಲ ದೂರ್ಯರ ಸಾಧ್ಯಜ್ಜಿ. ಶ್ರೇಷ್ಠ ವಾಯುಮಂಡಲನು ರೂಪಿಸವನ ಏತೊಂಜಿ ಸೇವೆ ಬಾಕಿ ಉರಿದನು. ಪ್ರಕೃತಿನ ಪರಿವರ್ತನೆ ಮಲ್ಪನಕಲು ನಿಕುಲಾದುಲ್ಲರತ್ತೆ. ಪ್ರಕೃತಿದ ಪರಿವರ್ತನೆ ಎಂಚಾಪುಂಡು ಭಾಷಣ ಮಲ್ಪರ್ದಾನೆ. ವೃತ್ತಿರ್ದು ವಾಯುಮಂಡಲ ರೂಪಗೊಳ್ಳುಂಡು. ವಾಯುಮಂಡಲನು ರೂಪಿಸವನವು ಪಂಡ ಪ್ರಕೃತಿದ ಪರಿವರ್ತನೆ ಆದುಪ್ಪುಂಡು. ಆಯ್ನೆರ್ದವರ ಏತೊಂಜಿ ಸೇವೆ ಒರಿದಿನತ್ತೆ. ಇತ್ತೆ ಪ್ರಕೃತಿ ಪರೀಕ್ಷೆ ತೊನೊಂದುಂಡು. ಪ್ರತಿ ಒಂಜಿ ಕ್ಷಣ ಸೇವೆ ಮಲ್ಪರೆ ಮಸ್ತ್ ವಿಶಾಲವೈನ ಸೇವೆದ ಕ್ಷೇತ್ರ ಒರಿದು ಬಿಡ್ತುಂಡು. ಅಚ್ಚ. ಓಂ ಶಾಂತಿ.